ದೈವ ದೇವರಿಗೆ ತೆರೆದಗಾದು ರಾಜ್ಯಡು ಮಾಗನ್ ನದಿಕೋಡು ಮೆರಮತ್ತಿನ ಕದ್ರಿ ಮಂಜುನಾಥ ದೇವರನ ಅಷ್ಟಬಾದುಗೂ ತೆರೆದಗಾದು ಅದೇ ಪ್ರಕಾರ ಗ್ರಾಮನುದ್ದಾಳು ಅಧಿಕೋಡು ಮೆರಪನ ಮಾಲಿಂಗೇಶ್ವರ ಮಾಗಣಪತಿ ದೇವರನ ಅಷ್ಟಬಾದುಗೂ ತೆರೆದಗಾದು ಅದೇ ಪ್ರಕಾರ ಚಾವಡದ ಅಧಿಕೋಡು ಮೆರಮತ್ತಿನ ಅಪ್ಪೆ ಮಾಯಮಂತ್ರ ಮೂರ್ತಿನ ಸನ್ನಿಧಾನಡು ತೆರೆದಗ್ಗ ಒಂದು ಪ್ರಾರ್ಥನೆ. ಸ್ವಾಮಿ ಅಪ್ಪೆ ಮಾಯಮಂತ್ರ ಮೂರ್ತಿ ಇರುವೇಲು ಗ್ರಾಮ ಸುಂತಲಾಡಿ ಬೂಡು ಕಾಂತುಬೈದನ ಚಾವಟ್ ಕಲ್ವೇರ ಕಾಟ ಹೆಚ್ಚಾಪುಡು ಕಲ್ವೇರನ ತಡೆರ ತೀರಂದ ಕಾಂತುಬೈದಿ ಅಲ್ಲೋಲ ಕಲ್ಲೋಲ ಪಿಂಚಿತ್ತಿನ ಪುರ್ತರು ಎಂಕದಾಗಿಂಚಾಂಡು ದೇವರ ಮುನಿಯರ ದೈವ ಮುನಿನ ಬಂದು ಯೋಚನೆ ಮಲ್ತೊಂದು ಆಲೋಚನೆಗೆ ಬರ್ಪಿಂಚಿತ್ತಿನ ಸಮಯ ಸಂದರ್ಭ ಕಾಂತುಬೈದೆಲ ತನ್ನ ಬಾವೆ ಪದ್ದುಂಜಿ ಬೈದೆಲ ಒಪ್ಪ ತಪ್ಪ ಉಂಡಿರು ಕಾಂತುಬೈದನ ಚಾವಡಿ ಪುಡುಂಡಿರು ಕುಂತಾಲ ಜಂತಿರ್ಲಿತ್ತ ನಡೆಪು ಉಂಡಿರು ಕುಂತಾಳ ಜಂತಿರ್ಲು ಏಳಿಂಜದ ಪೂಪೂಜನ ಕರ್ತದ ಪಿದಾಯ ಬರ್ಪಣಂಚಿನ ಪೊರ್ತು ಕಾಂತುಬೈದ ಬೈದಿನಂಚಿನ ಅಂಜನ ಕಜ್ಜ ಕಾರ್ಯ ದಾದ ಅಂದ್ಕೆ ಏನಿವರು ಎನ್ನ ಚಾವಟ್ಟು ಕಲ್ವೇರ ಕಾಟ ಹೆಚ್ಚಾತನ ಕಲ್ವೇರನ ಪತ್ತರೆಂಕೊಂಜಿ ದೈವನು ಕೊರಲಿ ಎಂದು ಬನ್ಪಿ ವಾ ದೈವನಿಕ್ ಬೋಡು ಮಲೆಬೂತ ಮೈಸಂದವ ಪಿಲಿಬೂತ ಪಿಲ್ಚಂಡ್ಯವ ರಡ್ಡು ಕೈತೇವ ನಾಲ್ ಕೈತೇವ ವಾ ದೈವನಿಕ್ ಬೋಡು ಕೆನ್ನಂಚಿನ ಪೊರ್ತರು ಅಂಚಿನ ದೈವ ಎನ್ನ ಬೋಡು 1001 ಈರ್ ಕೊರ್ಪರಂದಾಂಡ ಈರ್ನ ಮನೆ ದೇವರೇ ಬಲಬರ್ಗಿಳ್ಳು ಪ್ರಾ ಕಪ್ಪು ಮಾನೆದ ಬೊಲ್ದು ಬಟ್ಟದ ದೈವನೆಂಗ್ ಕೊರ್ಲಿ ಎಂದು ಬನ್ಪಿ ಓ ಕಾಂತುಬೈದ ಅಂಚಿನ ದೈವ ನಿಕ್ಕೋಡುಂದಾಂಡ ಈ ದೇಶ ತಿರ್ಗೋಡು ಭಾಷೆ ಕಲ್ಪೋಡು ಬನ್ಪಿರು ಕಾಂತುಬೈದೆ ಚಾವಡಿ ಪುಡುಂಡೆ ದೇಶ ತಿರುಗಿದ ಭಾಷೆ ಕಲ್ತದು ಆಟಿಡು 13 ಬೋಪನ ಬುಧವಾರ ದಿನ ತಾನಿ ಬಿರಪ್ಪ ಕುಂತಾರ್ಲ ಜಯಂತಿಲ್ಲ ಚಾವಟ್ಟು ಪೋತುಂತುವೆ ಯಾನ್ ಈರ್ ಪಲ್ನೆಗನೆ ದೇಶ ತಿರುಗಿದ ಭಾಷೆ ಕಲ್ದ ದೈವನೆಂಗ್ ಕೊರ್ಲಿ ಎಂದು ಬನ್ಪಿ ಈತು ಬರ್ತನಾಗ ಕಾಂತುಬೈದನ ಮಟ್ಟೆಲ್ಗೆ ಮುಕ್ಕನ್ನ ಫಲಕಾಣಿಕೆಗೆ ತುಂಬೆದ ಪೂದಿದು ಕಾಂತುಬೈದನ ಮಟ್ಟೆಲ್ಗೆ ಬಾಡ್ಬೇರು ಮುಂದೆ ನಿನ್ನ ದೈವ ಇಲ್ಲರು ಕೊನೋದು ನಂಬುಲ ಆಗಬೋಗ ಪಂಚಪರ್ವನು ಕರ್ತೊಂದು ಬಲ ಬನ್ಪೇರು ಈತು ಬರ್ತನಾಗ ಕಾಂತುಬೈದೆ ದೈವನು ಕಂತದು ಇಲ್ಲದೂಡಪನ ಕರಂಬಳದ ಮರತ ಮುದ್ದೆಲ್ಡು ಚಚ್ಚೌಕದ ಕಲ್ಲಾದ ನಮ್ಮೊಂದು ಬರ್ಪಿ ಈತು ಬರ್ತನಾಗ ಕಾಂತುಬೈದನ ಜತ್ತಿ ಕಣ್ಣುಟ್ಟು ಬತ್ತು ಮನ್ಪ ಯಾನು ಮರತ ಮುದ್ದೆಲ್ಡುಪನ ದೈವತ್ತು ಎಂಗ್ ಚಾವಾರ್ದ ಮುಂಬಾಗುಡು ಸಾನಾ ಮಾನಾ ಹೊಡೆದು ಮನ್ಪ ಮನದಾನಿ ಜಾವಂದ ಪೊರ್ತುಗಲಕದ ನಿಕ್ಕಬೋಳೇನ ಸಾನಾ ಮುಂದ್ರಿಗೆ ಮಲ್ಪ ಅದು ಬಲು ಒಲಂಗೋಡು ನಿನನು ನಮ್ಮೊಂದು ಬರ್ಪಣಂಚಿನ ಪೊರ್ತರು ಓಡು ಗತ್ತಾಂಬಡು ಕಾಂತುಬೈದೆ ದೈವ ಗಂದೆ ಆಯನ್ ಒಕ್ಕೆಲ್ಲಕ್ಕೋಡು ಬಂದ್ಪೇರು ಈತು ಬರ್ತನಾಗ ಊರ್ದಗುಳು ಕಾಂತುಬೈದಡಕೇನ್ ಬೇರು ನಿಕ್ಕು ಒಕ್ಕೆಲ ಬೋಡ ದೈವ ಬೋಡ ಬನ್ಪುನ ಕೇನ್ನಂಚಿನ ಪೊರ್ತರು ಯಾನು ಒಕ್ಕೆಲ ನಲಬುಡುವೆ ಸತ್ಯಪ್ಪ ಮಂತ್ರ ಹೇಳ್ತೇನೆ ಬುಡೆ ಎಂದು ಬನ್ಪಿ ಈತು ಬರ್ತನಾಗ ಕಾಂತುಬೈದನೆ ಕರಬಿಸಲನೆ ಪಿದಾಯ್ತು ಇದು ಒಕ್ಕೆಲಕ್ಕವನ ಪರಿಸ್ಥಿತಿ ಬರ್ಪಣಂಚಿನ ಪೊರ್ತರು ಕಾಂತುಬೈದೆ ಕಡೆ ಕನ್ನಡ ಕೊಡಿದುಕೊಂಡು ದೆಪ್ಪಿ ಅಪ್ಪೆ ನಿನ್ನನ್ನು ನಂಬಿನಕ್ಕೆ ಇಂಚಿತ್ತಿನ ಪರಿಸ್ಥಿತಿ ಬತ್ತು ಬೋಣೆ ಬಂದು ಕಾಂತುಬೈದನ ಬೆಚ್ಚ ಸೊಸದ ಬಲನು ಬತ್ತುವ ಕಾಂತುಬೈದನ ಚಾವಡಿ ಬಿಡೊಂಡ ಇಡೀ ಊರುನೆ ಅಲ್ಲೋಲ ಕಲ್ಲೋಲ ಮಲ್ಪನಂಚಿನ ಪೊರ್ತರು ಊರ್ದಾಗ್ಲೇ ಗೊತ್ತಾಂಬರು ಕಾಂತುಬೈದನ ದೈವ ಸಾಧಾರಣ ದಾಲತ್ತು ಅಲೆನ ನಂಬೋಡು ಆಗಾಬೋಗ ಪಂಚಪರ್ವನು ಕೊಡೊಂದು ಮಂಡಿರು ಇಂಚನೆ ಪ್ರಥಮದ ಸೇವೆನ ಕಾಂತುಬೈದಾರ ಪಡೆತೊಂದು ಹಲವಾರ ಕಣಿಟೆ ಕೆಲವಾರ ಮುಂಚೆಯನ್ನು ನಿರ್ಧಾರ ಮಲ್ಪನಾಗ ಆಕಾಶ ಆಕಾಶ ಬಿಡಲ್ಲ ಪಾತಾಳ ಬಿಡಲ್ಲ ಭೂಮಿಡ ಮನೆ ಮಂಚ ಆಡಾಳ ಮನೆ ಮಂಚ ಬಿಡ್ದು ಕಾಲೋಡು ಈ ಕೊಡ್ತಿನ ವಾಗ್ದಾನ ಏಪ ಪತ್ತೆಸಲು ಪೂಪತ್ತೊಂದು ರಾಜ್ಯದ ಕಲಕಲೆಪೋರ ಆಪೋರ್ತರು ಬಲ್ಪೆ ಮಲ್ಪಿನ ಪಾತ್ರೆಯನ್ನು ತಾಡುತ್ತೊಂದು ಇಡೀ ಕುಲ ಕುಟುಂಬ ಪತ್ತು ಬಿರಲು ಎದಕ್ಕೆ ದೀಪಿನ ಪ್ರಾರ್ಥನೆ ಉಲ್ಲಂಘನೆ ಮಲ್ಪಂದು ಎಂಗಲೆಕ್ಕತ್ತಿನ ಅಪ್ಪೆ ಬೆಚ್ಚಿನ ಮಾಡಿ ಮೆಚ್ಚಿದೆ ಪದ್ದಾಜಿಗಲೆ ಪರಿಪೂರ್ಣ ಬಲ ಸತ್ಯ.